Hi ಲಬಟ್ family, guys, good evening ಮಾತಿರಗ್ಲ. ಇಂಥ blog ದಾದ ಪಂಡ ಇನಿ ನಮ್ಮ ಮಾಮ್ಸ್ ಕಿಚನ್ ಕೆಲವು ಮಾತ ಐಟಮ್ ಪುರ ಬೋಡು. ಅಂಚಾದ್ ಯಾನ್ ಬೇಗ ಪಿದಾರ್ದ. ಇನಿ ಇತ್ತೆ ರಾಜರ್ಲ ಉಲ್ಲೇರು. ರಾಜರ್ನ ಪುರ ಕೆಲಸ ಪುರ ಆಯ್ಬೊಕ್ಕ ಎಂಕೊಂತೆ ಟೈಮ್ ಕೊರೊಂದುಲ್ಲೇರು, ಒಂತೆ ಶಾಪಿಂಗ್ ಮನ್ಪರೆಂಡು. ಸಾನ್ವಿ ಆಲ್ರೆಡಿ ಜೈದೇರ್, ಮಧ್ಯಾಹ್ನ ಬೊಕ್ಕದ ವ್ಲಾಗ್ ಒಂದು. ಸೊ ಅಂಚ ಸರಿ ಗೈಸ್, ಇಂಥ ವ್ಲಾಗ್ ನಂಜೆ ತೋರ್ದುಂಬು ನಿಗಲ್ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತ ಜಡ ಸಬ್ಸ್ಕ್ರೈಬ್ ಮಂತೊಲ್ಲೆ. ಅಂಚನೆ like, share, comment ಮಂತ್ಲೆ. ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪುರ ಬೋಡಿತನ ಬೇಬಿ ಸೆರ್ಲಾಕ್ ಆವಡ್, nuts protein powder ಆವಡ್, ಅಂಚನೆ ಪೋಸ್ಟ್ ಡೆಲಿವರಿ ಮಾತ ಮೆಡಿಸಿನ್ ಬೋಡಿತಂಡ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ಹೆಲ್ದಿ ಫುಡ್ ತಿನ್ಲೆ, ಬೈ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ ಗೈಸ್. ಈ ಟೆನ್ ಮನೊಂದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪುಗತೆ. ಯಾಲ ರಾಜರ್ಲ ಪಿದಾಡಿಯ ಗೈಸ್. ರಾಜರ್ ತುಲೆ ಎಲ್ಲರ ಮೂಲ. ಸೊ ಅಮ್ಮ ಕೆಲವು ಲಿಸ್ಟ್ ಪೂರ ಕೊರಿಯರ್ ಎಂಕ್ಲೆಗ್, ದಾದ ಮಾತ ಕನ್ನಡ ಉಂಟು ಅಂದ್. ಇತ್ತೆ ಫಸ್ಟ್ ನಾವು ಇತ್ತೆ ಕಿನಿಗೋಳಿಗೆ ಪೋಪಿನಿ. ಕಿನಿಗೋಲ್ಡ್ ಆಲ್ಮೋಸ್ಟ್ ಮುಲ್ಕಿರ್ದು ಮಲ್ಲ ಪೇಂಟ್ ಅವು ಅತ್ತೆ ರಾಜರೇ? ಮುಲ್ಕಿರ್ದು. ನಿಜ, ಮುಲ್ಕಿ ಖಾಲಿ ಕೊಂಕಣ ಹೈವೇ ಮಾತ್ರ. ಅಂದ್. ಐಡ್ದು So, ಕಿನಿಗೋಲ್ಡ್ ಪೂರ ಆಯ್ತು. ಕಿನಿಗೋಲ್ಡ್ ಮಾತ ಅದು ಮುಲ್ಕಿಡ್ ಲೆಜಿಂದ ಜಾಂಡ ಮುಲ್ಕಿಡ್ ಅಂಗಡಿ ಇಲ್ಲ ಅಂತ ಕಮ್ಮಿ. ಬಟ್ ಕಿನಿಗೋಲ್ಡ್ ನಿಕುಲ್ ತುಯ್ಯಾರಡ ಸೋತ್ತಲ್ಲ ಅಂಗಡಿ. ಒಕ ಒಕ. ಕಿನಿಗೋಲ್ಡ್ ನಿಕ್ಲೆಗ್ ಆಲ್ಮೋಸ್ಟ್ ಒಂಜೇ ಪ್ಲೇಸ್ ತಿಕ್ಕುಂಡು. ಅಂದ ಅಂದ ಅಂದ. ಮುಲ್ಕಿಡ್ ನಿಕುಲು ಒಂಜೊಂಜಿ ನಾಡೋಡ್ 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 ಅಂದ. ಅಂದ್, ನಾಡೋಡ್. ಸೊ ಅಂಚ ತೂಕ, ಕೆಲವು ಮತ್ತೆ ಐಟಮ್ ಪಂತಂಡು ಕನ್ಕ ಏತ್ ಕೊಡ್ತಾ ಆಪುಂಡು ಗೊತ್ತುಜ್ಜಿ. ಸಾನ್ ಬಾಬಲ ಗಟ್ಟಿಡ್ ಜೈದೆ ಜಪುಡ ಆತೇರೇನು. ಸೊ ರಾತ್ರಿ ಪೋಯತೆ, ದೊಂಬುಲ ಉಂಡು, ಎಡ್ಡೆ ದೊಂಬುಂಡು, ಪೋಯತೆ. ಓಕೆ, ಜೈ ಗೈಸ್. ಎಂಕುಲು ಇತ್ತೆ ಉದಯ ಕಿಚನ್ ಬರ್ತಾ ಅಲ್ಲಿ ರಾಜರ್ ಪೋಂದುಲ್ಲೆ. ಮಲ್ಲ ಬೋಡ. ಐದು ಮಲ್ಲ ಅಲ್ಲ, ಒಂದು ಈ ಸೈಜ್. ಆಯ್ತು, ತುಲಿಗೆ ರೇಟ್ ಒಂದ್ ಸಾರಿ ತಿಲ್ಲರಿಯ. ಒಂಜೆಕ್ಕ. ಬೊಕ ಎಲ್ಲಿಕ್? ಪಂಡ ನೆಟ್ ಉಲಾಯ್ಟ್ ಉಂಟು, ಬಟ್ ಒಂಜೆಕ್ ಆಗ್ತದೆ ರೇಟ್, ಒಂಜೆಕ್. ಅಂದ, ಒಂದು ತೋಜಲ್ಲಿಗೆ. ಕಾರ್. ಹ್ಮ್ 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 ಅಂಚ. ನೆಟ್ ಮಾಡಿ ಕಮ್ಮಿ. ಆಯ್ತು. ಬೊಕ್ಕ ನಾಲ್ಕು ತಾಸು ಬರ್ಬೋದು ಬೈಕ್ ರಾತ್ರಿ. ಮಲ್ಲ ದಾಲ ಡಿಫ್ರೆನ್ಸ್ ಇತ್ತು ಮಾರೆ. ಒಂಚೂರು ಮಲ್ಲಂಡ ಅಗಿಯಲುಂಡ ಅದೇ. ಅದು ಲೀಟರ್ ರೇಟ್. ಏತೈ ಕೈಕ್ಲಾತೇನಾ? 500. ಇದನ್ನ ನಂಗೆ ಒಂದು ಲಾವ್ಲ ರಡ್ಡಿ ಅಂದ ಕಾಸು ಮಲ್ಲ. ಮತ್ತೆ ಹೌದಾ? ಹಾಗೆ మరి. ಹಾ, ಒಂದ ಎಂಚ ಒಂಜಿ. ಜಾಸ್ತಿ ಮಲ್ಲ ಉಂಟು. ಜಾಸ್ತಿ ಮಲ್ಲುಂಡ ಬುಡ್ಚಿ ಆಪುಜಿ ಎಲ್ಲಿ ಹುಟ್ಟಿದ ನೀವು? ಎರಡು ಎಲ್ಲಿ ಹೊಟ್ಟೆದಿದ್ದೆ. ರಾಜರ್ ಕೆಲವು ಬರುತ್ತೆ ತೊನ್ನೊಂದುಲ್ಲೇರು. ಇಜ್ಜಿಜ್ಜಿ, ಅಂಚ ಆಪುಜಿ. ಅವ್ಲು ಅವ್ಲು ತಿಕ್ಕು ತುಕ. ಅಲ್ಲಿ ಈತ ಈತ ಆಂಡಲ ಬೋರ್ಡ್, ಆತ ಆಂಡಲ ಬೋರ್ಡ್ ಆಯ್ತು ಗೈಸ್. ಆಂಡ್ ಕೆಲವು ಬರದೆ ತೊಂಡ, ಬಟ್ ಇತ್ತೆ ನಾನು ಪೂರ ಪತ್ತೊಂದು ಪೋರೆ ಅಬ್ಜೆಕೋಸ್ಕರ ಮ್ಯಾಟ್ ಒಂಜಿ ಬೋರ್ಡು ಆಯ್ತು. ಓಲ್ ರಾಜರು? ತಿತ್ತುಂಡು ಬಂತು. ತಿರ್ತುಂಡ ತೂಕ, ಮ್ಯಾಟ್ ಒಂಜೆ ತೊಂದು ಬರ್ತಾನಮ್ಮ. ಗೈಸ್, ಇಂದು ಗೊತ್ತಾ, ಒಂಜಿ ಮ್ಯಾಟ್ ದೆ ತೊಂಟೆ ಬರ್ತದೆ ಗೊತ್ತಿಲ್ಲ. ಗೈಸ್, ಒಂದು ಚೇರ್ ಬಾರಿ ಶೋಕ್ ಕುಲ್ಲಾರೆ. ಎಂಗಲ್ ನಂಚಿ ಕುದ್ಯದಕ್ಲೆ ಇವರೆಲ್ಲ ಆಯ್ಕು ಒಂದು ಚೇರ್. ರಜರೆ, ಕುದ್ಯದಕ್ಲೆ ಇವರೆಲ್ಲ ಆಯ್ಕು ಚೇರ್ ಅದೇ. ರಾಜರು ಬಾರಿ ಒತ್ತೊಂದುಲ್ಲೇರು. ಹಾಗೆಲ್ಲ ಇರ್ತದೆ. ತುಲೆ ತುಲೆ ಗೈಸ್, ರಾಜರು ಹೆಲ್ಪ್ ಮಲ್ತೊಂದುಲ್ಲೇರು. ಕಟ್ಟಿಂಗ್. ರಾಜರ್ ಮುಲ್ಲಲ್ಲ ಹತ್ತೊಂದುಲ್ಲೇರು ತುಲೆ. ಅತ್ತೆ ರಾಜರೇ, ರಾಜರ್ ಮುಲ್ಲ ನಾಲೆಲ್ಲ ಹತ್ತೊಂದುಲ್ಲೇರು. ಹ್ಞೂ, ನಮಕ್ ಅವ್ಲು ಚಂಡಿ ಆಪುಂಡೆ ಕಾರ್ದಡಿ ಕೈಕೋಸ್ಕರ ಮ್ಯಾಚ್ ಬೋರ್ಡು. ಬಾಹುಬಲಿ ಪೋಂದುಲ್ಲೆ ಮ್ಯಾಟ್ ಅಂತೀವ. ಬಾಹುಬಲಿ, ಬಾಹುಬಲಿ ಎದುರುಡು ಪೋಂದುಲ್ಲೇರು ಮ್ಯಾಟ್ ದಿವನ್ ಸರಿ. ರಾಜರ್ ಮುಲ್ಲ ಅರ್ಪೆ ತೋರ ಬತ್ತ ಶಾರ್ಟ್ಸ್ ಒಂದುಲ್ಲೇರು ರಾಜರ್ ಸರಿ. ಅದೇ ಐಕಿಂಚ 220ಯಾ? ಆಯ್ತು, ಒಂದೇ ಅವಲಿ ಒಂದು ಮಲ್ಲ ಆಪುಣ ಅಂದತೆ. ಎಂಕ್ಲೆಗ್ ಅರ್ಪೆ ಮುಲ್ಲ ತಿಕ್ಕಿಜಿ ಗೈಸ್. ಮತ್ತೆ ಅರ್ಪೆ ಓಲು ನಿಮ್ಗೆ ಗೊತ್ತುಜಿ. ಅರ್ಪೆದ ಪಕ್ಕತೆ ಪೂತೆ ಪೂರದೆ ತೊಂಡ, ಮ್ಯಾಟ್ ಗೀಟ್ ಪೂರದೆ ತೊಂಡ. ಗೈಸ್, ಯಾನ್ ರಾಜರ್ಲ ಹೋಟೆಲ್ಗೆ ಬತ್ತ ತಿರ್ಗ ತಿರ್ಗ ಸಾಕಾಂಡ್. ದಾದಾಂಡಲ ತಿನ್ಕ ಬಂದ. ರಾಜರ್ full busy, phone busy. So ರಪ ರಪ ತಿನ್ಕ ಪಾವ್ ಭಾಜಿ ಬೊಕ್ಕ ಒಂಜಿ ಐಸ್ ಕ್ರೀಮ್ ಬಂತೆ. ಸೊ ತಿಂತ ರಾಜರ್ನ ಪಾವ್ ಭಾಜಿ ತಿಂದಾಂಡ್. ರಸಗುಲ್ಲ ತಿನ್ನೊಂದುಲ್ಲೆ. ರಸಗುಲ್ಲ, ಗುಲಾಬ್ ಜಾಮೂನ್. ಅಂದ್ ನಾವು rate Z challenge ಮಲ್ಪುಗನ್ ರಾಜರೇ. ಏಪಲ ಮಲ್ಪುಗತೆ. ಸರಿ ತುಲಿ, ಎಂಕ್ ಇಷ್ಟ ಇಜ್ಜಿ ಗುಲಾಬ್ ಜಾಮೂನ್. ಐಕೆ ಬೊಡ್ಚಿ ಪಂಡೆ. ಜಾಮಿ ತಿಂತಾರ. ಅವು ನಮ್ಮ ತಿಂಕ್ ಮನ್ಪೊಡು ದಾದ. ಒಂದು ವಾರ. ಅದೇ ಅಂಚ ತುಲೆ guys, ice cream ಬರ್ತದೆ. ನನ್ನ ಫೇವ್ರೇಟ್ ಮೊಲ್ತಾ ಫ್ರೂಟ್ ಸಲಾಡ್ ಬಾರಿ ಶೋಕ್ ಆಪುಂಡು ಅತ್ತ ರಾಜರೇ? ಫ್ರೂಟ್ಸ್ ಮಸ್ತ್. ಫ್ರೂಟ್ಸ್ ಮಸ್ತ್ ಉಂಡು, ಬಾರಿ ಶೋಕ್ ಆಪುಂಡು. ಹೋದ್ ಮತ್ತೆ ಬತ್ತ ಗೈಸ್. ಯಾನಂತೂ ಫುಲ್ ಚಂಡಿ, ರೈನ್ ಕೋಟ್ ಲ ಕೊಂದಿತ್ತಿಜಿ, ದೊಂಬುಲ ಕಾಯ್ದಿತ್ತನತೆ. ಅಂಚದ ಅಂಚದ ಬರ್ಸ ಬರ್ಪುಂಡು ಏನಂತ ಸೀದಾ ಪೋಯಿನಿ. ಸೊ ಫುಲ್ ಚಂಡಿ. ಅಂಚದ ಕೂಡ ಡ್ರೆಸ್ ಚೇಂಜ್ ಅನ್ಪುಂಡು. ನನ್ನತ್ತೆ ಮಾಮ್ಸ್ ಕಿಚನ್ ಒಂಜಿ ಬೋರ್ಡ್ ಆವಡ್ತು. ನಿಕ್ಲೆ last time video ತೋಜಾದಿತ್ತೆ, board ಮಲ್ತದ ಬಂದ ಇತ್ತೆ ಅವನ್ ತಿಕ್ಕಾವಡು. ಅಂಚ ಸಾನಿಲ್ಲ ಬರ್ಪೇರಿತ್ತೆ ತಿಕ್ಕಾರೆ. ಅಂಚ ತುಕ ರಾಜರ್ಲ ಬರ್ಪೇರೆ. ಆರ್ ಬತ್ತಿ ಬಕ್ಕಿತ್ತೆ ಮಾಮ್ಸ್ ಕಿಚನ್ ಒಂಜಿ ಬೋರ್ಡ್ ಫಿಕ್ಸ್ ಮನ್ಪುಗ ನಮ್ಮ. ಗೈಸ್ತಲ್ಲಿ ರಾಜರ ತಿಕ್ಕ ಒಂದಿಲ್ಲೇರು. ನಮ್ಮ ಮಾಮ್ಸ್ ಕಿಚನ್ ಒಂದುವೇ ಬೋರ್ಡ್ ಎಂಚೇನೆ. ಎಂಗಲ್ಲ ಸಾಂದಿತ್ತುಲ್ಲ ಎಲ್ಲಿ ಬರ್ತಿರ್ತುಲ್ಲೇರು. ಟೇಬಲ್ ಬದೊಂದೇ. ಹಾ ಪಾಪ, ಅಲ್ಲೇ ಪೇರು ಕೂಡ ಪಾಪಾನ ಪಾಪ. ಹಾ ಹಾ ಹಾ. ಸೂಪರ್. ಜೈ ಗೈಸ್, ಗಂಟೆ ತುಲೆ ಹೊರಂಬ ಪತ್ತಾಂಡು. ಸಾನ್ವಿ ದಾದ ಮತ್ತೊಂದು ಇರ್ತು ಕೈ ಕೊಡ್ತದೆ. ಎಂಗಲ್ಲ ಸಾನ್ವಿ ತುಲೆ ಮೂಲ್ ಬಿಸಿ ಉಲ್ಲೇರ್, ಬಿಸಿ ಇರು. ಗಬ್ಬು ನೆಟ್ಟು ಇರ್ನ ಗಾಡಿ ಉಂಡು ಬಾಬಾ ಗಾಡಿ ಐಚೆಂಡೆ ಇರ್ ಗೊಬ್ಬು ಜೇರೆ ಗಾಡಿಡೆ. ಹಾಯ್ ಪನ್ನಿ. ಹಾ ಕೊಕ್ಕ, ನಮ್ಮ ಗೈಸ್ ನಕ್ಲೆ ಹಾಯ್ ಪನ್ನಿ. ಎಸ್, ಇಂಚಿ ತೂತ್ ಮನಡು. ಇರ್ ಸ್ಟೈಲ್ ಮಲ್ಪುನು ಮೊಲ್ಲತೆ, ಮೊಳ್ಳ ಸ್ಟೈಲ್ ಮಲ್ಪುನ ತೀರ. ಹಾ, ಅವು ಕೊಕ್ಕ ಎಂಗಿನಿ ಬೃತಿ ಬೃತಿ ಕೊಕ್ಕ. ನಾವು ಇಂಚಿ ತುಲಿಗೆ ಬಬ್ಬ. ನಮ್ಮ ಗೈಸ್ ನಕ್ಲೆ ಕೊಕ್ಕ ತಜಾಲಿ. ದೊಡ್ಡ ಒಲ್ಲೇರು, ದೊಡ್ಡ ಹೋಯ್ಚೆ ಚೋಚಿದೇರೆ ಹಿಂದೆ ಪಪ್ಪ. ಅಮ್ಮಲ್ ಪಪ್ಪಲ ದೂರ ಪೋಯಿನೆ ಕಡ್ ಬಾಬನ್ ಬುಡ್ದು. ನೆನ್ನೆ ಕಂಡ್ರಿ ಪೋಯಿನಿ. ನೆನ್ನೆ ಕಂತೇರಿ ರೇಗೆ ಶೂ ಕಂತೇರತೆ, ಶೂ ಕಂತೇರತೆ ಬಾಬದ. ಓನ್ ಶೂ, ಓನ್ ಶೂ. ಟಾಟ ಪೋಣ್, ಟಾಟ ಪೋಣ್ ಅತ್ತೆ ಬಬ್ಬಾ. ಹ್ಮ್ ಬೋಲ್ ಓಚಿ ಬೋಲ್. ಇಂಗಲ ಸಾನ್ ಬಾಬಾ ಗಾಡಿ ಬಿಟ್ಬಿಡ್ತಿರತ್ತೆ. ಹಾ, ಮೆಲ್ಲ ಡ್ರೈವರ್ ಅಂತೆ, ಮೆಲ್ಲ ಕುಲ್ಲೋಡು. ಹಾ ಹಾ, ಮೆಲ್ಲ ತೂದು ಪೋಲೆ, ತೂದು ಪೋಲೆ. ಬಾಯ್ ಬಾಯ್ ಸನ್ನಿ, ಬಾಯ್. ಹಿಂಚಿನಿ ಆ ನಮ್ಮನೆ ನೂಕುನು ಸಾರಿ ನೂಕ್ಲೆ. ಹಾ ಪೋಪುಜಿ, ಅಂಚ ಪೋಪುಜವು, ಅಂಚ ಪೋಪುಜಿಯಾ, ಅಂಚ ಪೋಪುಜಿ. ಸಮ ಕಾರ್ತಿತ್ ನೂಕೊಡು. ಯಪ್ಪ ಯಪ್ಪ ಯಪ್ಪ, ಹಿಂಚಿನ ಅಂಚ ಹಿಂಚಿನ. ಹಾ ಹಾ, ಒಂಜಿ ಟ್ರೈ ಮಲ್ಪುನಲೆ ಅಲೆ. ಎಸ್, ಹಾ ಹಾ, ಹೆಂಗ್? ಹಾ, ಹೋ ಅವಳು ಟ್ರಿಪ್ ಆಂಡ್. ಸೊ ಹಿಂಗೆಲ್ಲ ಸಣ್ಣ ಬಾಬಾ ಪೋಡಂತಲ್ಲಿ ಹೇಳ್ತಲಿ. ಕರೆಂಟ್ ಪೋಂಡು ಪೋಡೆ ಬರ್ಪೇರ. Tea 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 ಆನಾಗ ದಾಯ ಪೋಡಿ ನೀರು ಜುಜ್ಜತ್ತ ಪೋ, ಜುಜ್ಜತ್ತತೆವು ಅತ್ತು. ನೀ ಟಿಂಗ್ ಟಿಂಗ್ ಬಂಬುನತೆ ಅಂದ್. ಎಂಗಲ ಸಾನ್ವಿ ಪೊಸತ್ ಒಂಜಿ ಸಾಂಗ್ ಕಲ್ತೇರು. ಸಾಂಗ್ ಯಾ ಪನ್ಪಿನಿ, ಆಕ್ಷನ್ ಆರ್ ಮನ್ಪೇರು ಅತ್ತೆ ಸಾನ. ಆಯ್ತಾ ಮನ್ಪುದಲೆ. Five little fingers clap clap clap, four little finger ಪನ್ನಿ ಫೋರ್ ತಿಲೆ. ಕೆಮರದ ಎದುರು ಬನ್ನಾಗ ಇಂಚಿನಿ ಪ್ರತಿಬೆಲ್ ಪುರ ಓಡೇಡೆ ಪೋಪುಂಡು ಅದೇ ಸಾನ್ವಿ. Clap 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 clap. ಎಂಚ ಮಲ್ಪ್ಲೆ? ಕ್ಲಾಪ್ ಮಲ್ಪ್ಲೆ, ಕ್ಲಾಪ್ ಮಲ್ಪ್ಲೆ. ಎಂಚಿನ? ಹಾ, four little finger butterfly, three little finger ದದೆ. Three little finger ಆಯ್ತಾ? ಆಕ್ಷನ್ ಪೂರ ಬಾರಿ ಆಯ್ತಾ? Three little finger okay okay. One little, one ಆಯ್ತು, ಟೂ ಅದೇ. Two little finger peace peace peace. ಹಾ, one little finger, one little finger ದದೆ. ಎಂಗಲ ಸಾನ್ ಓ ಆಕ್ಷನ್ ಲ ಮಲ್ತೊಂದಿಜ್ಜೆರ್. ಕ್ಯಾಮರಾ ಆನ್ ಮಂದತೆ. ಅಂಚ ಅದು ಓ ಆಕ್ಷನ್ ಲ ಬರೊಂದಿಜ್ಜಿ. ಫಿಲ್ ಆರ್ನ ಲೋಕೆಡೆ ಇಲ್ಲೇರ ಆರ್ ಅತ್ತೆ ಸಾನ್ವಿ. ಸರಿ ಗೈಸ್, ಇಂತ ಒಂಜಿ ಸಿಂಪಲ್ ಬ್ಲಾಗ್. ಇಂತ ಒಂಜಿ ಬ್ಲಾಗ್ ಒಂಜಿ ಇಷ್ಟ ಆದಿತ್ತಿನ please like share subscribe ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ಇರ್ಬೇಕು. Stay tune. Tata bye. Saanvi Tata ಅನ್ಪ್ಲೆ. Tata bye bye bye.